ನಮಸ್ಕಾರ. ನಮಸ್ಕಾರ. ಈರು ಇತ್ತ ಒಂಜಿ 35-40 ವರ್ಷದ್ದು ಯಕ್ಷಗಾನದ ಒಂಜಿ ನೇಪಥ್ಯ ಕಲಾವಿದರಾದ ಈರು ಬೇಲೆ ಮಲ್ತೊಂದು ಉಳ್ಳಾರು. ಈ ಯಕ್ಷಗಾನ ಕ್ಷೇತ್ರಗೂ ಬರಿಯರಿಗೆ ಇರಿಗ ಕಾರಣದಾದ ಪಣ್ಣಗ ಇಂಟ್ರೆಸ್ಟೆಡ್ ಆಸಕ್ತಿ ಇರು ಬತ್ತಿನ ಅತ್ತು ಉದ್ಯೋಗ ಮಲ್ಪರಿಗುಂದೇ ಇರು ಯಕ್ಷಗಾನಗೂ ಬತ್ತಿನ ಎಂಚ ಆಯ್ತ ಒಂಜಿ ಹಿನ್ನೆಲೆ ಎಂಚ? ಬೇತೆ ಮಾತ ಪಂಡ ಓ ಮಾತ ಬೇರೆ ಆಗ್ತದೆ. ಇದಕ್ಕ ಬೀಡಿದ ಕೆಲಸ ಇರ್ತದೆ. ಅವನು ಗುರ್ದು ಬೊಕ್ಕ ಯಕ್ಷಗಾನ ಬರೋಡೊಂದು ಅಕ್ಷರ ಇಂದಾಂಡು ಬರೋಡೊಂದು ಮನಸ್ಸನ್ನು ಮನಸ್ಸಾವರ ಕಾರಣದಾನಿ ಅಂಜೆ ಗಣೇಶ ಕಲಾವಿದ ಪೈಯರಿಗೆ ದೇವಕಾಣ ಆರ್ನೊಟ್ಟಿಗೆ ಸದನ ಇಲ್ಲಿ ದಿಂಚಿ ಏನುಲ್ಲ ಆರ್ನ ಯಕ್ಷಗಾನ ಸ್ವಂತ ಡ್ರೆಸ್ ಉಂಡು ಬಾಡಿಗೆ ಐಕ್ಕೆ ಇಟ್ಟು ಪೋದು ಅವನು ಕಲ್ತು ಬೊಕ್ಕ ಆರೆ ಬಂಡೆ ಆರೆ ಗುರು ಆಗುತ್ತನೆ ಅಂಜಿ ವೇಷ ಕಟ್ಟೋಟ ಒಂಜಿ ಅಂಡದ ಬಲ್ಲು ಪತ್ತಿರ ಕಲ್ಪಾಯಿನಿ ದೇವಕನ ಕೃಷ್ಣ ಅಂಟ್ರು ನಾ ಇದಕ್ಕೆ ಯಕ್ಷಗಾನಕ್ಕೆ ಪೋಂದಿಲ್ಲ. ಸಾಧಾರಣ ಒಂತೆ ಸಮಯ ಆರ್ನೊಟ್ಟಿಗೆ ಇತ್ತ ಐದು ಬೊಕ್ಕ ಕೂಡ ಕಟೀಲ್ ಮೇಲೆ ಹೋಗಾಯನು. ಕಟೀಲ್ ಮೇಲೆ ಒಂದು 8 ವರ್ಷ ತಿರುಗಟ ಉಂಟು. ಅವು ಗುರ್ತು ಹೊತ್ತು ಕೂಡ ಆರ್ನೊಟ್ಟಿಗೆ ಏನಿತ್ತೇನೆ ದೇವಕಾನದಾರ್ನೊಟ್ಟಿಗೆ ಐದಕ್ಕೆ ಎಡಲಿನ ಮೇಲೆ ಬತ್ತಿ 7 ವರ್ಷ ಹೊಡಿತು 7ನೇ ವರ್ಷ ತಿರುಗಟ. ಅಂಚೆ ಒಟ್ಟು ಒಂಜಿ 35 ವರ್ಷದ ತಿರುಗಾಟ ತಿರುಗಾಟ. ಯಕ್ಷಗಾನ ಈ ಎಂಚಿನ ಈ ವೇಷ ಕಟ್ಟು ನಾವು ಅವು ಮಾತ ಎಂಚಿನ ಮಾತ ಇಟ್ಟು ವಿಚಾರಗಳು ಈತ ನೇಪಥ್ಯ ಕಲಾವಿದೆ ಪಂಡ ಒಂಜಿ ಸಹಾಯಕ್ಕೆ ಎಂದು ಪಣ್ಣಗ ಆಯ್ತ ಉಲೈಡು ಏ ವಾ ಮಾತ ಬೇರೆ ಮಾತ ಬರ್ಪುಂಡು ಪಂಡ ಕೆಲವು ಸರ್ತಿ ಈತ ವೇಷ ಹವ್ಯಾಸ ಕಲಾವಿದರು ಬರ್ತನ. ಅದತ್ ಹವ್ಯಾಸ ಕಲಾವಿದರು ಅವು ಹತ್ತು ಪ್ರಶ್ನೆ ಬನ್ನಿ ಯಾಂದ ಅದಕ್ಕೆ ಏನು ಬಂಡ ಒಂಜಿ ವೇಷ ಕಟ್ಟೋಡಂಡ ನಿಗಲೆಗ್ ಏನ ಮಾತ ಬೇಲೆ ಉಂಡು ಐಟ್ ಐಟ್ ಎಂಕ್ಲು ಅಂಡದ ಬಲ್ಲ ಬರ್ತೋಡು. ಅಂಡದ ಬಲ್ಲ ಬತ್ತ ನಕ್ಲು ಅಂಡು ಬಾಡುದು ಅಂಡು ಬಾರ್ದಕ್ಕ ಅಂಡು ಕಟ್ಟಿನ ಸಹಾಯ ಮಾಡ್ಕೊಡು. ಐದಕ್ಕ ಮೇಲು ಬಟ್ನ ಅಂಗಿ ತಗಲೆ ಇಜಾರ ಮೇಲೆ ಐದಕ್ಕ ಕೈ ಕಟ್ಟು ವಿರೋಧ ಡಾಬು ವಿರಗಸೆ ಒಕ್ಕ ಭುಜಗಿಟ್ಟ ತೋಲು ಕಟ್ಟು ಎದೆ ಬದಕ್ಕ ಮಾತ ಇರು ಕಟ್ಟಿಯರೆ ಸಹಾಯ ಎಂಕುಲು ಕಟ್ಟಿಯರ ಸಹಾಯ ಮಾಡ್ತಾನಾಂಡು ದೆತ್ತು ಬರೋಣಾಂಡು ಪಾಪ ಭುಜಗಿಟ್ಟ ಅಗ್ಲೆ ಕಟ್ಟಿಯರ ಭುಜ ಎಂಕುಲೇ ಕಟ್ಟೋದು ಭುಜಗಿಟ್ಟ ತೋಲು ಕಟ್ಟಿ ಎಂಕುಲೇ ಕಟ್ಟೋದು ಅಗ್ಲೆ ಕಟ್ಟಿಯರ. ಈತ ಒಂಜಿ ಕಿರೀಟ ವೇಷದ ಒಂಜಿ ಸಹಾಯ ಮಲ್ಪುಂಡುಂದಂಡ ಅವೇ ಭುಜ ಭುಜ ಕಿರೀಟ ಎದೆ ಪದಕ ಕೈ ಕಟ್ಟು ಅವು ಒಂದು ಮಾತ ಅಕಲೆ ಕಟ್ಟದು ಮಾತ ಒಂದು ಮಲ್ಪುಂಡುಂದಂಡ ಒಂಜಿ ವೇಷದೊಟ್ಟು ಈರಿಗೆ ಏತು ಪುರ್ತು ಉಪ್ಪೊಡಾಪುಂಡು ಒಂಜಿ ಕಿರೀಟ ವೇಷದೊಟ್ಟು ಕಲಾವಿದರಿಗೇನಾ ಅಂದಂದು ಈತ ಕಲಾವಿದರನ್ನ ಒಂಜಿ ವೇಷ ತಯಾರವರೆಗೆ ಇರು ಬತ್ತದು ಅರೆಗೆ ಹೆಲ್ಪ್ ಮಲ್ಪೋರು ಅದೇ ಏತು ಪುರ್ತು ತಾಗುಂಡು ಒಂದು ಅಂದಾಜಿ ಒಂಜಿ ಕತೆ ಇಂಚಂಡ ಒಂಜಿ ಕೆಲವರು ಪಾಸ್ ಉಪ್ಪೇರು ಕಲಾವಿದರು ಕೆಲವರು ಡೌನ್ ಉಪ್ಪೇರು. ಪಾಸ್ ಇತ್ತನಾಗಲೇ 10 ನಿಮಿಷ ಒಂಜಿ ವೇಷ ರೆಡಿ ಅಂತಾರೆ. ಅಪ್ಪ ಸ್ಲೋ ಆಯ್ತಂದ್ರೆ ಸಾಧಾರಣ 25-30 ನಿಮಿಷ ಬೋಡ ಬೋಡಾಪುಂಡು. ಅವು ಪಗಡಿ ವೇಷಗಳ ಒಂಜೇ ಲೆಕ್ಕನ ಅದು ವ್ಯತ್ಯಾಸ ಉಂಟು ವೇಷಗಳ ವ್ಯತ್ಯಾಸ ಉಂಟು. ಇತ್ತೆ ಕಿರೀಟೇಶ ಒಂಜಿ 10 ನಿಮಿಷ ಆಪುಂಡ ಇನ್ನೊಂದು ಸಾಧಾರಣ 8 ನಿಮಿಷ ಮಂತರ ಆಪುಂಡು. ಬೊಕ್ಕ ಬಣ್ಣದ ವೇಷ ಅಂದಂಡ ಬಣ್ಣದ ವೇಷ ಅಂದಂಡ ಒಂಜಿ ಅರ್ಧ ಗಂಟೆ ಆಪುಂಡು ಆಪುಂಡು ಅತ ಚಿಟ್ಟಿ ಇಂದಂತ ಬಣ್ಣ ಒಂಜಿ ಅರ್ಧ ಗಂಟೆ ಒಂಜಿ ಗಂಟೆ ಆಪುಂಡು ಅಕ್ಕಲ ಒಂದು ವೇಷ ಆದನಾಗ ಅತತ್ ಇರು ಕಟ್ರೆಗ್ ಕಟ್ರೆ ಒಂಜಿ ಅರ್ಧ ಗಂಟೆ ಬೋಡಾಪುಂಡು ಬೋಡಾಪುಂಡು ಬೋಡಾಪುಂಡು. ಐದು ಬೊಕ್ಕ ಚೌಕಿಡು ಮಾತ್ರ ಅವು ಬುಡ್ದು ಮಾತೆರೆಗಳ ಕಟ್ರೆಗೆ ಐಕನೇಕ ಮಾತ ಇರು ಸಹಾಯ ಮಲ್ಪೋರು ಅವು ಬುಡ್ದು ಈತ ಪ್ರಸಂಗಗೂ ಆನಗ ಅತ ನನ್ನ ರಂಗಸ್ಥಳಗೂ ಆನಗ ಈರ್ನ ವಾನಮನೆದ ಈರ್ನ ಸಹಾಯ ಸಹಕಾರ ಮಾತ ಅವಶ್ಯಕತೆ ಉಂಡು. ರಂಗಸ್ಥಳ ಅಂಡ ಇತ್ತೆ ಇದೇ ಮತ್ತೆ ಮೈಸಾಸುರ ಬಗ್ಮರಂಡ ದೊಂದಿ ಬತ್ತಿರಬಹುದು. ఒక ರಂಗಸ್ಥಳ ಅಂಜನೆ ಇತ್ತೆ ರಂಗಸ್ಥಳ ಉಂಟಂಡ ಐಕೊಂದು ಸೆಟ್ಟಿಂಗ್ ಉಂಡು ಗೋಡಾಪಿಲಕ ಅಕ್ಲೆ ಕಲಾವಿದರಿಗೆ ಆಯ್ದ ಬೇರೆ ಬೇರೆ ಅಂತ ತಯಾರು ಮಾಡ್ತು ಬರ್ತಾನ. ಅಂದು ಎಂಜಿನೇ ನಾವು ತಯಾರು ಮಾಡ್ತೀವಿ ಅದು ಏನ ತಯಾರು ಮತ್ತೆ ಕೊಣತಿ ಹೊಡತೆ ಆಯ್ತಾ ಮತ್ತೆ ಕೊಣತಿ ಹೊಡ ಅಂದ ಕರೆಕ್ಟ್ ಅವೇ ಕೊಣತಿ ಹೊಡು ಪಕ್ಕ ಅಕಲೆ ಪರ್ರೆ ನೀರು ಅಂತ ಸಹಾಯ ಮಾಡ್ಕೊಡೋದು. ಬಂಡ ಬಣ್ಣದ ವೇಷ ಬಣ್ಣಗ ದೊಂದಿರಾಳ ಮಾತ ಪತ್ತರೆಗು ನಿಕುಲೆ ಎಂಕುಲೆ ತೆರೆ ಬತ್ತಾರೆ ತೆರೆ ಬತ್ತಾರೆ. ಪಣ್ಣಗ ಅವೇನು ಅಪಗಂಡ ಈರ್ ಮೂಲು ಚೌಕಿಡು ಮಾತ್ರ ತೂವೊಂದು ಪೂನ ಅತ್ತ ಒಂದೆ ರಂಗಸ್ಥಳೊಟ್ಲೆ ಏನ ಒಂದು ಉಂಡು ಬಣ್ಣದ ಈರೆಗು ಗೊತ್ತಾವು ತೂವೋಡಾಪುಂಡು. ಪಣ್ಣಗ ಒಂಜೊಂಜಿ ಪ್ರಸಂಗಗೂ ಸರಿಯಾದ ನಿಕುಲು ನಿಕಲ್ನ ಬೇಲೆನು ಸೆಟ್ ಮಲ್ತ ನೋಡ ಪಂಡ. ಅತ ಪಕ್ಕ ಮೂಲ ಚೌಕಿ ಇಲ್ಲ ಅಂಜನೆ ಇತ್ತ ಚೌಕಿ ಬಿಡ್ಪಾದ ರಂಗನ ಕಲರ್ತದಿ ಒಡೆಂಕುಲು. ಹಾ ಅಲೆ ಅವು ಪೂರ ಇಂಪಾರ್ಟೆಂಟ್. ಪಂಡಗ ಚೌಕಿ ಇತ್ತೆ ಸುರುಕು ನಾನಿತ್ತೆ ಉದಾಹರಣೆಗೆ ಇತ್ತೆ ರಾತ್ರಿ ಇಡೀತ ಆಟ ಅಂದಂಡ ಇದು 7:30 ಪೂರ ರಂಗ ಕಲರ್ತದಿ ಓಡು. ಅತ 6:30 ರೆಡಿ ಆವಡು. ಹಾ ಇತ್ತ 7:30 ಆಟ ಸುರಂಡ 5:30 ಎಂಕಲ ರೆಡಿ ಆವಡು 6:30 ಅಕುಲು ಮೇಕಪ್ ಕೊಳ್ಳೋಡು. ಅಜ್ಜನ ಐದು ತುಂಬು ಎಂಕುಲು ಬೋಡ ರಂಗ ಕಲರ್ತದಿ ಪಿನಿ ಬಂಡ ವಾ ನಮನೆ ಒಂಜಿ ಒಂಜಿ ಇರೆಟ್ ಬಾಳದ ಇರೆಟ್ ಕಲರ್ತದಿ ಪುನ ಒಂದು ಅವ್ವ ಒಂಜಿ ಮೂಜಿ ಬಗೆತ ಬಣ್ಣ ಸಪೇತ್ ಇಂಗ್ಲಿಕ ಮಂಜೋಡು ಈತನ ಕಲರ್ದಿ ಓಡಪ್ನ. ಅವಿನ ಬೊಕ್ಕ ಅಕುಲು ಅಡ್ಜಸ್ಟ್ಮೆಂಟ್ ಮಲ್ತೊನು. ಬೊಕ್ಕ ಐಕ್ ಬೋಡನೆ ಗಮ್ಮು ಕಿರೀಟ ಗಮ್ಮು ಅಂತ ಕಾಡಿಗೆ ಅವಿನ ಮಾತುಕೊಂಡ ಕೆಂಪು ರೆಡಿ ಮಾಡ್ತೀವಿ. ಸರಿ ಇತ್ತೆ ಯಾನೊಂಜಿ ನಡುಟು ಒಂಜಿ ಪ್ರಶ್ನೆಗೇನುವೆ ಸುರೂಕು ಇತ್ತೆ ಒಂಜಿ ಇನಿ ಇತ್ತೆ ಬಯ್ಯಡ ಆಟ ಉಂಡು ಅತೆ ಇನಿ ಬಯ್ಯಡ ಆಟ ಸುರು ಆಪುಂಡು ಅಂದಂಡ ನಿಕಲ್ನ ಬೇಲೆ ವೈಟೆಡ್ದು ಸುರು ಆಪುಂಡು ವೈಟೆ ಮುಟ ಮುಗಿಯುಂಡು ಅವೇನು ಪೂರ ವಿಸ್ತಾರವಾದ ತೂಕ ಪನ್ಲೆ ಇನಿ ಬಯ್ಯಡ ಆಟ ಅಂದಾನೆ ಇನಿ ಕ್ಯಾಂಪ್ ಬರ್ತನೆ. ಕರೆಕ್ಟ್ ಬತ್ತೊಂಜಿ 2 ಗಂಟೆ ಬರ್ತನೆ. 2 ಗಂಟೆ ಬರ್ತನೆ ಇಂಗ್ಲ ಸೆಟ್ಟಿಂಗ್ ಆಂಡು. ಸೆಟ್ಟಿಂಗ್ ಆದನ ಪೂರ ಮನಿ ಸಾಮಾನ್ಲ ಬೇತೆ ಬೇತೆ ಅಕ್ಕಲಗಲೆ ಕಟ್ಟನೆ ಬೇತೆ ಬೇತೆ ಸೆಟ್ಟಿಂಗ್ ಮಾಡ್ತಾನೆ. ಕಿರೀಟದ ಬೇತೆ ಬಕಡಿದ ಬೇತೆ ಮಣಿ ಸಾಮಾನನು ಬೇತೆ ಬೇತೆ ಮಲ್ತದಿ ಇರು ನೇಪೊಡಾತದಿ ಓಡು. ಡ್ರೆಸ್ ಅಕ್ಕಲ ಪಿಂಡಿ ಪಿಂಡಿ ಬಂಡ ಚೀಲ ಆ ಪಿಂಡಿನ ಅಕ್ಕಲ ಕುಲ್ನ ಜಾಗ ಸೆಟ್ಟಿಂಗ್ ಮಾಡ್ತೀವಿ ಸೆಟ್ಟಿಂಗ್ ಮಲ್ದಿ ಓಡು. ಸರಿ ಅದಕ್ಕೆ ಬಜಬಾದ ಸೆಟ್ಟಿಂಗ್ ಮಾಡ್ತೀವಿ ಓಡು. ಬೊಕ್ಕ ಮೇಕಪ್ ಬುಡ್ಪಾದಿ ಓಡು. ಮೂಜಿ 4 ಸೆಟ್ ಬುಡ್ಪಾದಿ ಓಡು. ಅಂಚೆನೆ ಮೂಜಿ ಸೆಟ್ ಒಂಜಿ ಕಲತ್ತದಿ ಓಡು. ಅವು ಅವು ಆದ ಅನಗ ಸಾಧಾರಣ ಒಂಜಿ ಮೂಜಿ ಮೂಜಿ 2 ಗಂಟೆ ಎಂಗ್ಲು ಬರ್ತದಂಡ ಒಂಜಿ 5 ಗಂಟೆ ಅನಗ ತಯಾರಿಕೆ ಆಪುಂಡು. 5 ಗಂಟೆ ಅಂದನ ಒಂಜಿ 6 ಗಂಟೆ ಆಗ್ಲು ಮೇಕಪ್ ಓದ್ಕೊಳ್ಳುವೆ. ಸರಿ 7:30 ಆಟ ಶುರು ಆಪುಂಡು. ಕರೆಕ್ಟ್ ಅವೆನ್ ಮಾತ ಎಂಕ್ಲು ತಯಾರು ಮಲ್ತು ಕೊರು. ಆಯ್ ಬೊಕ್ಕ ಬಣ್ಣ ಪಾಡಿಯರು ನಿಕುಲು ಮಾತ ಆಕಲೆಗ್ ಸಹಾಯ ಮಲ್ತರು ವೇಷ ಮಾತ ಉಂದಾಂಡು ರಂಗೋಟ್ಲೆ ಅಂಚನೆ ಬೋಡ ಬೋಡನಗ ಈರು ತೆರೆ ಪತ್ತುನವು ಆವಡು ಅತ್ತಡ ದೊಂದಿರಾಳ ಉಂದು ಮಲ್ಪುನವು ಆವಡು ಅವು ಪೂರ ಮಲ್ತರು ಆಟ ಮುಗಿಂಡು. ನನ ಈರ್ನ ಎಂಚಿನ ಬೇಲೆ ಆಟ ಮುಗಿಯಕ್ಕ ಮಣದನಿ ಬೊಲ್ಪು ಈ ಜೌಲಿನ ಪಿಂಡಿ ಪಿಂಡಿ ಕೊಣದು ಬೇತೆ ಬೇತೆ ಉಣುಗಾವಡ ಅವು ಎಂಚ ಉಣುಗಾವನ ಕ್ರಮ ಎಂಚ ಮಂಡ ಈ ಜರ್ದಗಲಿನ ಅಡಿಮೇಲೆ ಮಂತದ್ದು ದೊಂಬುಡು ಬಾಡ್ನ ಅಂಡ ಮೇಲೆ ಇಂಚ ಬಂದ ಇತ್ತ ಜರಿ ಹೋಗ್ಕೊಂಡು ದೊಂಬು ಜರಿ ಇತ್ತ ಇತ್ತ ಅಂತ ಹೋಗ್ಕೊಂಡು ಅಂಚ ಅಡಿಮೇಲೆ ಮಂತು ಕೋಟನ್ ಮಿತ್ತು ಮಂತದ್ದು ಉಣುಗಾವು ಉಣುಗಾದು ಮರ್ತದ್ದು ತಿವಡು ಕೂಡ ಬಯ್ಯಾನಗ ಆಟೋಗಾನಗ ರೆಡಿ ಮಾಡ್ತೀವಡು ಸಟ್ಟಿ ಮಾಡ್ತು. ಇತ್ತೆ ಉಂದಿತ್ತೆ ಇಂಚ ನೆನ್ನೆ ಇಂಚಿನ ಒಂಜಿ ರಂಗಸ್ಥಳ ಮಾತ ಓಲ ಉಪ್ಪಂದಿನ ಸ್ಟೇಜ್ ಮಲ್ಪುನು ಉಂದಾನಗ ರಂಗಸ್ಥಳನಾಗ ನಮ್ಮ ಕಟದು ಮಲ್ಪುನು ಉಂದಾನಗ ಅದಗ ಎಂಚ ನಿಕಲ್ನ ಬೇಲೆ ಎಂಚ ಸ್ಟೇಜ್ ಮಲ್ಪುನು. ಹಾ ಹಾ ರಂಗಸ್ಥಳ ಇತ್ತೆ ಈತ ಕಟೀಲ್ ಮೇಲೆ ಹೊಡಿತಾರೆ ಅವಳು ಇರಿ ಎಂಚ ಮಲ್ತುಂತಾರೆ ಕಟೀಲ್ ಮೇಲೆ ರಂಗಸ್ಥಳ ಬೊಲ್ಪು ಬೇಟಿಗೆ ಸ್ಟೇಜ್ ಬಾಡು. ಸ್ಟೇಜ್ ರಂಗಸ್ಥಳ 4 ಕಂಬ ಬಾಡು ಸ್ಟೇಜ್ ಕಟ್ಟದು ಐಕ್ ಮಿತ್ತದ ನಟೋಮ ಅಂತ ಕಟ್ಟದು ರೆಡಿ ಮಲ್ತು ಸೆಟ್ಟಿಂಗ್ ಮಾಡ್ತಿಪ್ಪ ಅವು ಮಲ್ತದ ಆಯ್ ಬೊಕ್ಕ ಪಿಂಡಿನ ಮಾತ ನುಂಗವನು. ಹಾ ಹಾ ಎಂಕುಲು ಕಟಿಲ್ ಮೇಲೆ ಉಡ್ಪುನ ಅಂಜಾಂಡ ಎಂಕುಲು ಇಂದೇನು ಮಲ್ಪಡು ಸುರುಟು ಪಿಂಡಿ ಉಡ್ಪದು ಬೊಕ್ಕ ಇಂದೇನು ಮಲ್ತುಂತ. ಹಾ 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 ಇಂದು ತಯಾರಿ ಇಂದು ತಯಾರಣ್ಣಗ ಅವು ಉಂಡು. ಕರೆಕ್ಟ್. ಹಾ ಡ್ರೆಸ್ ಉಂಡು ಬಟ್ ಡ್ರೆಸ್ ಮರ್ತಿ ಇದು ಬೊಕ್ಕ ಎಂಕುಲು ಎಂದು ಜಪ್ಪೆರ ರಾತ್ರಿ ಜಪ್ಪೆರ ಬೊಕ್ಕ ಹ್ಮ್ ಹ್ಮ್ ಇದು ಅರ್ಥವನ ಸರ್ ಅಂಚ ಇತ ಇರು ಹವ್ಯಾಸಿ ಸಂಘಗುಲ ಮಾತ ಸಂಘಗುಲ ಮಾತ ಸಂಘದ ಕಲಾವಿದರ್ನ ಕಲೆಗಳ ಇರು ಹವ್ಯಾಸಿ ಕಲಾವಿದರ್ನ ಕಲೆಗಳ ಮಾತ ಸಹಾಯಗು ಮಾತ ಬೋಪರು ಮೇಳದ ಕಲಾವಿದರಿಗೆ ಸಹಾಯ ಮಲ್ಪುನೆಕ್ಲ ಈ ಹವ್ಯಾಸಿ ಕಲಾವಿದರಿಗೆ ಸಹಾಯ ಮಲ್ಪುನೆಕ್ಲ ದೈತಾಂಡ್ಲ ವ್ಯತ್ಯಾಸ ಉಂಡ ಸುಮಾರು ವ್ಯತ್ಯಾಸ ಎಂಚ ವಾರ ಬಗೆಟ್ ಕಟ್ಟುನೇಟೆ ವ್ಯತ್ಯಾಸ ಉಂಟು. ಹವ್ಯಾಸ ಕಲಾವಿದರಿಗೆ ಕಾಲಿಡಿದ ತರಬಿಟ್ಟ ಗೆಜ್ಜೆ ಸಾಕ್ಸ್ ಪೂರ ಇಂಕುಲೆ ಅಕ್ಲೆ ದಾರ ಯಾಕೆ ಬರ್ತು ಉಂಟು ಮಾತ್ರ. ಹಾ ಸರಿ ಸರಿ ತರಕ್ ಕಿರೀಟೋರ್ ದಿಂಕಿ ಚಿಟ್ಟವಟ್ಟಿ ದಿಂಕಿ ಪೂರ ಎಂಗುರು ಕಟ್ಟಡು. ಅದೇ ಅವು ಒಂದು ತರೆಕೊಂಡ ಅಕ್ಲಿಗೆ ಧ್ಯಾನ ಶಕ್ತಿ ಇಪ್ಪುಜಿ. ಅಕ್ಲೆ ಗೊತ್ತುಜಿ ಗೊತ್ತಿಜಿ ಅಕ್ಲೆ ಕಾಲ ನಾಟ್ಯ ಮಂತ್ರ ಕಲ್ಪನತ್ತಂದೆ ಬೊಕ್ಕವು ತರೆಕ್ ಹೋಗ್ನ ಅಂದು ಹವ್ಯಾಸ ಕಲಾವಿದರ ಎಂಚ ಒಂದಂಡ ಎಂಕುಲು ಅಂಡ ಅಕ್ಲು ಬತ್ತು ಉಂಟೇರು ಉಂಟೇರು ಎಂಕ್ಲು ಎಂಚಿನ ವೇಷ ಅಂದು ಉಂದು ಮೇಳದ ಕಲಾವಿದರಂಡ ಮೇಳದ ಕಲಾವಿದ ಅಕ್ಲೆ ಅಂಡ ಎಂಕುಲು ದೆತ್ತು ಬರ್ಪುನ ಅಕ್ಲು ಆಟ ನೋಡ್ತಾರೆ ಹವ್ಯಾಸ ಕಲಾವಿದರ ಈತ ಅಂಜಿ ದೇವೇಂದ್ರ ಬಲ ದೇವೇಂದ್ರ ಬಲ ಹಾಗೆ ದೇವೇಂದ್ರ ಬಲ ಮಾತ್ರ ಗೊತ್ತಂತದೆ ವೇಷ ಕಟ್ಟು ನೆಂಚನ್ನ ಗೊತ್ತಿತ್ತು ಎಂಕುಲು ಆಟದ ಉಂಟು. ಅಪಗ ಒಂಜಿ ಕಿರೀಟ ವೇಷಗು ದಾಲ ಗೊತ್ತುಜಿ ಸಾಕ್ಸ್ ಗೆಜ್ಜೆಡ್ದು ಕಿರೀಟ ಊಟ ಕಟ್ರಿಯಾರೆ ಇರಿಗೆ ಏತು ಪೊರ್ತು ತಾಗು ಅವು ಸಾಧಾರಣ ಒಂಜಿ ಗಂಟೆದ ಪೊರ್ತು ಆತು ಪೊರ್ತು ತಾಗುಂಡು ಅದ ಪಗಡಿ ವೇಷ ಅಂದಂಡ ಪಗಡಿ ವೇಷ ಮುಕ್ಕಾಲು ಗಂಟೆ ಓ ಮುಕ್ಕಾಲು ಗಂಟೆ ತಾಗುಂಡು. ಹಾ ಹಾ ಈ ಸ್ತ್ರೀ ವೇಷದ ಅಂದಂಡ ಸ್ತ್ರೀ ವೇಷ ಮಲ್ಪುನು ಐಕ್ ಮಾತ ಕಟ್ಟಣ ಅಂದಂಡ ದಿವಸ ಸಾಧಾರಣ ಒಂಜಿ ಅರ್ಧ ಗಂಟೆ ಬೋಡಪ್ಪು ಬೋಡಪ್ಪು ಅప్పుడు ಮೇಕಪ್ ಅಂತ ಮಂತು ಟಾಪ್ ಅಂದಿದ್ದಾನೆ ಪೂರ ಬೋಡಪ್ಪು. ಒಂದು ಮಾತ್ರ ಹವ್ಯಾಸಿಗಳ ಮೇಳದ ಕಲಾವಿದರಿಗಳ ಒಂದು ಮಾತ್ರ ಹಿರಿಯಗೆ ವ್ಯತ್ಯಾಸ, ಬೇತೆ ಒಲ ವ್ಯತ್ಯಾಸ ಇಜ್ಜಿ. ವ್ಯತ್ಯಾಸ ಬೊಕ್ಕದ ಪೂರ ಬೇಲೆ ಹಿರಿಯಗೆ ಇತ್ತಿನವೇ ಇತ್ತಿನವೇ. ಒಂದು ವೇಷಗು ಐಕನೆಕ್ಕು ಮಾತಾಂಡು ಹಿಮ್ಮೇಳಗು ಮಾತ ವಾ ನಮೂನೆದ ಈರ್ನ ಸಹಕಾರ ಮಾತ ಉಪ್ಪುಂಡು. ಹಿಮ್ಮೇಳ ಎಂಜನ ಇಂಕುಲು ಚೌಕಿ ಬತ್ತಿ ಇಂಕುಲು ಚೌಕಿ ಬುಡ್ಪಾದ ಬೊಕ್ಕ ರಡ್ಡನೆ ಅಕುಲು ಒಂಜಿ ರಡ್ಡೆ ಬಜವಾದು ಆತು. ಇನ್ನು ಚೌಕಿ ಬುಡ್ಪಾವನು ಬಣ್ಣಗ ಅವೇ ಪೂರ ಪಿಂಡಿನ ಮಾತ ಒಂದು ದೀದು ಬಣ್ಣ ಮಾತ ಕಲತ ದೀದು ಮಾತ ರೆಡಿ ಮಲ್ಪುನೆ ನೀರು ಒಂದು ಅನ್ಪಿನಿ. ಈ ಐಟ್ ಬೊಕ್ಕ ಕುಡ ರಡ್ಡೆ ಬಜವಾದು ಹಿಮ್ಮೇಳ ದಕ್ಲೆ ಕುಲ್ಯಾರ ಅವಸ್ಥೆ ಅಕುಲು ಒಂಜಿ ಕುಲ್ಯಾರ ಹಿಮ್ಮೇಳ ಬಣತ್ತ ಜಾಗಡೆ ಅವೇ ಚೆಂಡೆ ಮೊದಲೇ ಮಾತ ಚೆಂಡೆ ಮಂತೆ ಬೊಕ್ಕ ಹಾರ್ಮೋನಿ ಬಣತ್ತೀಪನೆ ಬೊಕ್ಕ ದೇವರ ಬೇಟಿಗೆ ಅಲ್ಪ ದೇವರ ಬತ್ತಿ ಇಂದನ ಮಾತ ಬಣತ್ತೀಪನೆ ರೆಡಿ ಅನ್ಪುನೆ ಇಂಕ್ಲ ಸಹಾಯ ಮನ್ಪುನೆ. ಬೊಕ್ಕ ಅಕುಲು ಹಿಮ್ಮೇಳದಕುಲು ಬೊಕ್ಕ ಬರ್ಪುಣದ ಐಟ್ ಪೂರ ಎಂಕುಲು ತಯಾರಿಕೆ ಮಲ್ತೀವೋ ಆಮೇಲೆ ತಯಾರಿಕೆ ಮಲ್ತೀರ್ನ ಬೊಕ್ಕ ಅಕುಲು ಬರ್ತದೆ ಎನ್ನ ಮಂದಿರ ಇನ್ನೊಂದು. ಐದು ಬೊಕ್ಕ ಈತ ತೂಲೆ ದೊಂದಿ ರಾಳ ಮಾತ ಪಂಡರಿ ಅವು ರಾಳನು ತಯಾರು ಮಲ್ಪು ಎಂಚ ರಾಳ ಇತ್ತೆ ಪೇಂಟ್ ಇರ್ದ ರಾಳ ಬತ್ತಾವಪ್ಪ ಒಂಜಿ ಇತ್ತೆ ದೇವಮಂತ ಒಂಜಿ 4 ಕಿಲೋ 4 ಕಿಲೋ ಅಂತ ಬತ್ತಾವಪ್ಪ. 4 ಕಿಲೋ ಮಣತ್ತದ ಅವಿನ ಎಂಕುಲು ಪೊಡಿ ಮಲ್ಪುವ. ಪೊಡಿ ಪೊಡಿ ಬಣ್ಣ ಒಂಜಿ ನೈಸ್ ದೂರದ ಲೆಕ್ಕ ಪೊಡಿ ಮಲ್ಪುವ. ಪೊಡಿ ಮಲ್ಪೋಡು ಪೊಡಿ ಮಲ್ತದ ಅವನಿಗೆ ಪೊಡಿ ಪಕ್ಕ ಇತ್ತೆ ದೇವಮಾತ್ನ ಪ್ರಸಂಗ ಅಂಡ ಆನಿ ದೊಂದಿ ಆನಿ ಆನಿ ಕಟ್ಟುಡು ಬೇತೆ ಬೇತೆ ಅವು ಎಂಚ ದೊಂದಿ ಕಟ್ಟುನ ಎಂಚ ದೊಂದಿ ಕಟ್ಟು ಅಂಡ ಇತ್ತೆ ಆಟ ಮಲ್ಪುವನುಗಳು ಒಂಜಿ ಹೊಸ ಉಂಡು ಒಲ್ಪು ಕುಂಟು ಕೊಪ್ಪೆ ಅವೇನು ಎಂಕುಲು ಚೀತ್ ಮಂತದ್ದು ಪಿರಿ ಮಂತದ್ದು ನಿನ್ನೆ ಮಂತದ್ದು ಬೊಕ್ಕ ಬಂಬೆ ಬೊಕ್ಕ ತಾರೆದ ಪಾಂದವ್ ಪಾಂದವನು ಗಣತ್ತದು ಅವೇನು ಬಂಬೆ ಕಟ್ಟದು ಈ ದೊಂದಿನ ಕಟ್ಟುನೆ. ಆಯ್ತಾ ಕೋಲು ಎಂಚಿನವು ಕೋಲು ಮರತ ಕೋಲು ಮರತ ಕೋಲು ಮರತ ಕೋಲು ಆ ಮರ ಆತು ಸಪುರದ ಕೋಲುಗು ಈತು ದಪ್ಪ ಮಲ್ಪುನ ಎಂಚ ಇರಿಂದು ಅವು ಕುಂಟು ಸುಂದದು ಮಲ್ಪೊಡಾಪುಂಡು ದುಮ್ಮೂರು ದಂಚಿ ಅನುಭವ ಇತ್ತನೇಟ ಮಂತೊಂದು ಅವೇನು ಮಂತದ್ದು ಕೂಡ ಎಲ್ಲ ಎಣ್ಣೆ ಪಾರ್ಟಿ ದೊಂದಿನ ದೊಂದಿನ ಎಲ್ಲ ಎಣ್ಣೆ ಅಪ್ಪ ಇನ್ನು ದೇವ ಮಾತ್ನೆ ಇನ್ನು ದೇವ ಮಾತ್ನೆ ಚಂಡಮುಂಡರೇದು ಮಹಿಷಾಸುರೇದು ಮಧು ಮಧುಗಟ್ಟಿಯರೇದು ಮತ್ತ ದೊಂದಿ ಬಿಟ್ಟು ಈ ದೊಂದಿ ಈತ ಮೂಜಿನ ದೊಂದಿ ಬಣ್ಣಗ ಅಪ್ಪ ಎಲ್ಲೆಣ್ಣೆ 1 ಲೀಟರ್ ಎಣ್ಣೆ ಬೋಡಪ್ಪು. ಹೊಸ ದೊಂದಿ ಅಂಡ 2 ಲೀಟರ್ ಬೋಡಪ್ಪು ಹೊಸತ್ತು ದೊಂದಿ ಅಂಡ ಅವಣ್ಣ ಎಣ್ಣೆ ಒಯ್ತು. ಅವು ಒಂಜಿ ದೊಂದಿ ಇತ್ತೆ ಒಂಜಿ ದೊಂದಿ ಇರು ತಯಾರು ಮಲ್ದಿನ ಏತು ಸಮಯ ಊಟ ಬರ್ಪುಂಡವು ಅಂಡ ಎಂಕ್ಲೆಗ್ ಸಾಧಾರಣ ಒಂಜಿ ಒಂಜಿ ತಿಂಗಳು ಮುಟ್ಟ ಬರ್ಪುಂಡು. ಅಪ್ಪ ಎಲ್ಲೆಲ್ಲಿ ಪಂಡ ದಿನಾಲ ದೊಂದಿದನೆ ಆಟ ಇತ್ತುಂಡ ಆತತಿ ಯಾನ್ಕೇನು ದಿನಾಲ ದೊಂದಿದನೆ ಆಟ ಇತ್ತುಂಡ ಏತ್ ಸಮಯ ಬರು ದಿನಾಲ ದೊಂದಿದ ಆಟ ಇತ್ತಂದ 4 ದಿನಕ್ಕೂ ಅವು 4 ದಿನಟ್ಟು ಕೂಡ ದೊಂದಿ ಪಸತ್ತು ಕಟ್ಟದೆ ಅವು ಆಪುಜಿ. ಎಂಕ್ಲ ಎಡನೀರ್ ಮೇಲೆ ದೊಂದಿದ ಕಾರ್ಯಕ್ರಮ ಬಾರಿ ಕಮ್ಮಿ ಒಂಜಿ ವಾರಡು ಒಂಜಿ 2 3 ಬರ್ಪುಂಡು ಅಚ್ಚಂದಂಡ ಒಂಜಿ ತಿಂಗಳು ಮುಟ್ಟ ಬರ್ಪುಂಡು. ಓಕೆ ಕಟೀಲ್ ಮೇಲೆ ಬಂದಂಡ ದಿನ ದಿನ ಕಟ್ಟದವು ಕಟೀಲ್ ಮೇಲಡು ದಿನ ದಿನ ದೊಂದಿನ ಇಚ್ಚಾರ ಕಟ್ಟದೆ ಅವು ಕಟೀಲ್ ಮೇಲೆ ಉಪ್ಪುನವಲ್ಲ ದೊಂದಿ ಕಟ್ಟುಂತಾನೆ ಅವು ಆಟ ಬಯ್ಯನಗ ಮಧ್ಯಾಹ್ನ ದೊಂದಿ ಕಟ್ಟದಿದ್ದು ರೆಡಿ ಅವು ಆನೇನೆ ಅವು ಇನ್ನಿಗೆ ಕಟ್ಟಿನ ದೊಂದಿ ಎಲ್ಲಿಗೆ ಆಪುಜಿ ಅಂಡ ಆಪುಂಡು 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 ನನ್ನಲ್ಲಿ ಎಲ್ಲಿ ಆಪುಂಡು ಸಪ್ರ ಆಪುಂಡು ಪೊತ್ತು ದಾನ ಸುಲು ಆಪುಂಡು ಈ ತೋರ ಬೋಡ ಸಾಧಾರಣ ಬೋಡ ಸಾಧಾರಣ ಈ ತೋರ ಬೋಡ ಸಾಧಾರಣ ಒಂಜಿ 5 ಮೀಟರ್ ಕುಂಟು ಐಕ್ ಬೋಡಪ್ಪು. ಚೌಕಿದ ಚೌಕಿದ ಪಿರೌಡು ಚೌಕಿಡು ನೀರು ದೀಪಿನವು ಐಬೊಕ್ಕ ರಂಗಸ್ಥಳದ ಪಿರೌಡು ನೀರು ದೀಪಿನಿ ಅವಲ ಪೂರ ನಿಕಲ್ನ ಬೇಲೆನ ತೈಕ್ ಬೇತೆ ಚೌಕಿಡು ನೀರು ದೀಪಿನ ಎಂಕಲ ಅಪ್ಪನ ರಂಗಸ್ಥಳ ಬಂಡ ಒಂಜಿ 2 ಜನ ಬೇತೆ ಎಂಚೊಪ್ಪುಂಡು ಸಾಯಕ 2 ಬೇತೆ ಜನ ಉಪ್ಪುಂಡು ಅಚ್ಚ ರಂಗಸ್ಥಳವು ನೀರ್ಲ ದೀವಡಪ್ಪುಂಡು ಬಂಡ ಕಲಾವಿದರು ಅಲ್ಪ ಬೆನ್ನದ ಬಣ್ಣ ರೆಡಿ ಜಿಂದಂಡ ಅಕಲೆಗಳ ಪಾಪೋಜುನು ಅಜ್ಜ ಒಂಜಿ ಗ್ಲಾಸ್ ನೀರು ದೆತ್ತು ಪರಿಹಾರ ಎಂಕುಲು ದೆತ್ತು ಕೊರು ಅಕ್ಕುಲು ದೆತ್ತು ಕೊರ್ಪುಂಡು ಎಂಕುಲೆ ದೆತ್ತು ಕೊರು ಚೌಕಿಡ್ಲ ಚೌಕಿಡ್ಲ ಬೇತನೆ ನೀರು ದೀವಡಪ್ಪುಂಡು 10 10 20 3 ನೀರು ಪರೋಡ ಕೂಡ ಚೌಕ ರಂಗಸ್ಥಳಕ್ಕೆ ಬರ್ತಾರೆ ಬಾರಿ ಬಂಗ ಬೊಕ ಆಯುಧನ್ ಮಾತ ರಂಗಸ್ಥಳದ ಕೈತೋಲ್ ದೀಪಿನ ಕ್ರಮ ಎಂಚ ಅವು ಐಟ ದಿವಡು ಉಂದ ಐಕ್ ಮೀನ್ ಲೆಕ್ಕ ಉಂಡ ಲೈನ್ ಸೆಟ್ ಮಂತಿಪ್ಪುನು ಆತ ಅವು ಇಂಚಿನ ಜಾಗೆಡೆ ದಿವಡು ಅಂಚ ಮಿನಿದಾಲ pyramid stage full pyramid ಎದುರು ಸೈಡ್ ಮಿಂದಾಲ ಹಾ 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 ಪಿರಮಿಡ್ ದಿವಡ ಎದುರು ಸೈಡ್ ದಿಯ ಪಿರಮಿಡ್ ದಿವಡ ಇತ್ತೆ ದೇವಿ ಮಹಾತ್ಮೆ ಅಂದಾನಗ ಉಯ್ಯಾಲೆ ಕಟ್ಟುನು ಅವು ಪೂರ ನಿಕಲ್ನ ಬೇರೆ ಅವು ಎಂಕಲ ಬೇರೆ ಹಾ ಉಯ್ಯಾಲೆ ಇತ್ತೆ ದೇವಿ ಮಹಾತ್ಮೆ ಅಂದ ಉಯ್ಯಾಲೆ ಎಂಕುಲು ಕಟ್ಟೋಡು ते ಕೆಲವೊಂದೆರಡು ಕಟೀಲಿಡಂಗ ಇಂಚ ಅಂಡ ಇತ್ತೆ ಬೊಲ್ಲಿದ ಉಯ್ಯಾಲೆ ಅಂಡ ಅಕುಲು ಬತ್ತ ಬತ್ತ ಅಕುಲೆ ಪಾಡುವೆರು. ಬೊಕ್ಕ ಕೆಲವರು ಬೊಲ್ಲಿದತ್ತಂದೆ ಮೇಲುಡಿತ್ತನೇ ಉಯ್ಯಲೆ ಕಟ್ಟಂದ್ರೆ ಇಂಕುಲು ಕಂಬ ಆಟ ಮಲ್ಪೋಣಗಳ ಪಂಪಾದು ಕಂಬ ಪಾಡ್ಪಾದು ಕೊಕ್ಕೆ ಇಂಕುಲು ಕಟ್ಟುಡಲೆ ಉಜ್ಜಾನು ಕಟ್ಟದೆ ಮಲ್ಪೊಡು ಸುರುಟು ಸ್ಟೇಜ್ ಕೆಲಸ ಅದು ಅವ್ರು ರಥ ಕಟ್ಟನೊಂದು ಸಿಂಹಾಸನ ಸಿಂಹಾಸನ ಅಂತ ಕಟ್ಟದು ಭಾಗತರ ಮೇಜಿನ ಸರಿ ಮಲ್ತ ಸಟ್ಟು ಅಂತದ್ದು ಐದು ಬೊಕ್ಕ ಸ್ಟೇಜ್ ಒಂಜಿ ತಾರಾಯಿ ನಡ್ಪುಂಡು ಸುರು ಹೊಸ ಸುರು ಒಂಜಿ ತಾರಾಯಿ ನಡ್ತದೆ ಆತು ಮಾತ ಮಂತದ್ದು ಸಟ್ಟಿಂಗ್ ಮಂತದ್ದು ಇದು ಬರೋಡು ಐದು ಬೊಕ್ಕ ಯಕ್ಷಗಾನ ಸುರು I ಬೊಕ್ಕ ಕಲಾವಿದರನ್ನ ಮೂಲು ನಿಕುಲು ಕಲಾವಿದರೇನು ಅವೇ ಕಟ್ಟರೆ ಮಾತ ಸಹಾಯ ಮಲ್ಪರು ಅಕುಲು ರಂಗకు ಪೋಪೆರು ಹೋದನಾಗ ಸ್ಟೇಜ್ ಇರಂಜನೆ ಕೋಡೈನ ಆಯ್ದ ನಾಕಲ ಕೈ ತರಪರೋಡು ಗಡಿ ಗಡಿ ಇತ್ತ ಆಯ್ದ ಚೇಂಜ್ ಆನಗ ಇತ್ತ ಈ ಚಣ್ಣ ಮಂಡೇರು ಬೊಗ್ಗುಳು ಚಣ್ಣ ಮಂಡೇರು ಬೊಗ್ಗು ಬೆಟ್ಟಿಗೆ ಆಗ್ಲಿ ದೊಂದಿ ಬರ್ತದೆ ರಡ್ಡು ಕತ್ತಿದಿ ಕೊಡ ಅಪ್ಪಲೆ ಬತ್ತಿಗೆ ತೊಂದರೆ ಮತ್ತೆ ಟೈಮ್ ಉಂಟು ರತ್ತೊಟ್ಟಿಗೆ ಬೊಕ್ಕ ಆ ಪ್ರತಿಯೊಂದು ವೇಸಲಂಜನೆ ಐಕೈಕ ಬೋಡೈನ ಆಯ್ತು ಇತ್ತ ಇತ್ತ ಅಣಗಲಂಜನೆ ಮೂಜಿ ಮೂಜಿ ಆಯ್ದ ಅಂತ ಬೋಡಪ್ಪನು ಅಪ್ಪ ಎಂಕುಲ ಆ ಕೈತಲ ರತ್ತದ ಕೈತಲ ಕೊಂಡು ದಿವೋಡೆ ಅವ ಎಂಕುಲ ದೀಪನ ಎಂಕುಲ ಬೇರೆ ಅಕ್ಕುಲ ಹತ್ತಿಗೆ ತಂದು ಬೊಕ್ಕ ಅವೇನು ಕೂಡ ಪತ್ತೊಂದು ಪಿರಕೊಂದಿ ಓಡು ಪಿರಕೊಂಡು ದಿವೋಡು ಅಕ್ಕುಲ ಅವನು ದೀಪೆ ರತ್ತಿ ಎಂಕುಲು ಕೊಣತ್ತು ಪಿದೆ ದಿವೋಡು ಆಯ್ ಬೊಕ್ಕ ಆರತಿ ಕೊರ್ಪಿನವು ಅವಲ ಪೂರ ನಿಕಲ್ನಮೆ ಬೇಲೆತ ಏ ಮಾತ್ನೇಡು ಒಂಜಿ ನಾಲೈನ್ ಸತ್ಯ ಆರತಿ ಅವಿನ ಅಪ್ಪ ಅಪ್ಪ ಎಂಕುಲು ಬತ್ತದ ಬರೋ they ಮಾತ್ನೇಡು ಹೆಚ್ಚಿಗೆ ಅದು ಆರತಿ ಇಪ್ಪುನ they ಮಾತ್ನೆ ಮಾತ ಪ್ರಸಂಗಗಳು ಪಕ್ಕ ಕೆಲವದೆಟ್ಟು ಬಾರಿ ಕಮ್ಮಿ ಇಪ್ಪುನೆ ಅಂದ್ರೆ ಕೆಲವದೆಟ್ಟು ಉಪ್ಪುಂಡು ಇಡೈಟು ನಾವು ಎಂಕುಲು ರೆಡಿ ಮಾಡ್ತಿದ್ದೀವಿ ನೋಡು ನಿಕಲಿಗೆ ಈತ ಇನಿ ಉದಾಹರಣೆಗೂ ಸಮುದ್ರ ಮಾತನ ಪ್ರಸಂಗ ಅಂದಂಡೆ ಇದು ಎಂಜಿನ ಮಾತ ತಯಾರು ಮಾಡ್ಕೊಡು ಸಮುದ್ರ ಮಾತನ ಪ್ರಸಂಗ ಅಂಡ ವಾಸಿಕೆ ಅವಳು ವಾಸಿಕೆ ಅವಳು ಪಕ್ಕ ಅರ್ಪಣ ಜಡೆ ಅವಳು ಅವಳು ಪಕ್ಕ ಪರ್ವತ ಒಂಜಿ ರೆಡಿ ಮಾಡ್ಕೊಡು ಆಯನ್ ಪೂರ ನಿಕುಲು ಎಂಚ ರೆಡಿ ಮಲ್ಪುಂಡು ಪಣ್ಣಗ ಪರ್ವತ ರೆಡಿ ಅನ್ನದಾಯ್ತ ಅಂಡಲ್ ಕೊಂಜಿ ಸಾಮಾನು ತಿಕ್ಕಂದು ಒಂಜಿ ಕುಡುವೆ ದಂಚಿನ ದಾಲ ತಿಕ್ಕಂದು ಐಕ್ ತಪ್ಪು ಮಂತದ್ದು ಇದು ಅಯ್ಯ ರೆಡಿ ಮಾಡ್ತದೆ ಪಕ್ಕ ಪರ್ವತ ಅಂದು ವಾಸುಕಿ ಒಂಡೆ ಎಂಕುಲನೆ ಉಪ್ಪುಂಡು ವಾಸುಕಿ ಎಂಕುಲ ರೆಡಿ ಮತ್ತಿಗೋನು ಪಂಡ ಕೆಲವು ಇಂಚ ಇಂಚಿನ ಪ್ರಸಂಗ ಬರ್ಪಣ ಅಪ್ಪ ಎಂಕುಲ ರೆಡಿ ಬೋಡ ಅಪ್ಪಗನೆ ಮಲ್ಪರ ಆಗ್ತದೆ ವಾಸುಕಿ ಜೊತೆ ಇಂದಿನ ಮಾತು ಎಂಕುಲು ಬಣ್ಣಗನೆ ಎಂಕುಲು ಪತ ಮಲ್ಪ ಪತ ಮಾತ್ರ ನಾವು ಅಪ್ಪ ಸೆಟ್ಟಿಂಗ್ ಮಾಡ್ತದೆ ಬರ್ಪ ಅವು ಪ್ರಸಂಗ ಅಂದ್ರೆ ಆನೆಗಾಡಿ ಸೆಟ್ಟಿಂಗ್ ಮಾಡ್ತೀವಿ ಪಣ್ಣ ನಿಗಲಿಗೆ ಇತ್ತೆ ಇತ್ತೆ ಏನ ನಿಗುಲಿ ಸಹಾಯಕ ಸಹಾಯಕ ಇರತ್ತ ನಿಗಲಿಗೆ ಪ್ರಸಂಗದ ವೇಷದ ಮಾತ ಜ್ಞಾನ ಬೋಡ ಇಂಚಿನ ಪ್ರಸಂಗಗಳು ಇಂಚಿನ ವೇಷ ಓಪನ್ ಇಂಕ್ಲೆ ಕರೆಕ್ಟ್ ಬೋಡು ಅವು ಇಜ್ಜಿಂದಂಡ ಕರೆಕ್ಟ್ ಸಹಾಯ ಮಲ್ಪರೆ ಕಾಪುಜಿ ಇತ್ತೆ ಉದಾಹರಣೆ ಇದೇ ಮಾತಿನ ಪ್ರಸಂಗ ಅಪ್ಪ ಸ್ವರೂಪಗುಣ ವೇಷ ಇಂಕ್ಲೆ ಕರೆಕ್ಟ್ ಬೋಡು ಸ್ವರೂಪಗುಣ ವೇಷ ಬ್ರಹ್ಮ ವಿಷ್ಣು ಮಹೇಶ ಅಂದು ಅವು ಸುರುಕು ಪೋಪುಂಡು ಅವು ಪೊಕ್ಕ ಏಪ ಪಿರ ಬರ್ಪುಂಡು ಅವು ಪೂರ ನಿಕಲೆ ಗೊತ್ತು ಬೋಡು ಗೊತ್ತು ಗೊತ್ತು ಬೋಡು ಎಂಕ್ಲಿಗೆ ಇಚ್ಚಾರ ರೆಡಿ ಆತು ಉಂಟು ವೇಷಾಂಚಿದ ವರ್ಪುಂಡು ಎಂಕುಲು ಚೌಕಿ ಬುಡ್ದು ಓಲೋಲು ಬೋರಬಲ್ಲಿ ಚೌಕಿಡೆ ಬೋಡು ವೇಷ ಬನ್ನಾಗ ಇಚ್ಚಾರ ರೆಡಿ ಆತು ಉಂಟು ಬೇತೆ ಮಾತ ಉಂದ ಅತ್ತ ಒಂದ ಬೇತೆ ಏನ ಮಾತ ಬೇಲೆ ಒಂಜಿ ಎಂಜಿನ ಪಿಣಿ ಈ ಸಹಾಯಕ ನೆಟ್ ಉಪ್ಪುಂಡು ಬೇತೆ ಮಾತ ಚೌಕಿದ ಒಂಡ ಕೆಲವು ಈ ಮನಿ ಸಾಮಾನದ ಎಂಚ ಉದಾಹರಣೆ ಬಲ್ಲು ಕಟ್ಟಿದ ಹೋಗ್ತುಂಡು ಒಂಜಿ ಗೊಂಡೆ ಹೋಗ್ತುಂಡು ಅವ ಇಂಚ ಬತ್ತಿಂದಂಡ ಅಡಿಗೆ ಕೊಂಡದ್ದು ಸರಿ ಬರಾಪುಜತೆ ಇನಿ ಗೊಂಡೆ ಕೊಂಡ ಎಲ್ಲೇ ಗೊಂಡೆ ಆ ಪಾರ್ದ ಎಂಕುಲ ಆ ರಾತ್ರಿ ಡಂಡ ಪಗೆಲ್ಲಂಡ ಪಾರ್ದ ಸೆಟ್ಟಿಂಗ್ ಮಾಡ್ತು ಕೊಡು ಕರೆಕ್ಟ್ ಅವ ಎಂಕುಲ ಬೇಲೆ ಪಂಡ ಈ ಮಣಿ ಸಾಮಾನ್ದ ಅತಡ ಉಂದೆತ್ತ ಬೇಲೆಲ್ಲ ಗೊತ್ತು ಬೋಡು ಗೊತ್ತು ಬೋಡು ತಂಗಿ ಒಂಜಿ ವೇಷದ ಭುಜಗಿರಿಟದ ಬಲ್ಲು ಕೊಂಡು ಬಲ್ಲು ಬೋಯಿನ ಮಣದಲ್ಲಿ ಭುಜಗಿರಿಟ ಕಟ್ಟೋಡದು ಕಟ್ಟಿಗಿಂದ ನಮ್ಮ ಬಲ್ಲು ವಾಡಿ ಜನಗಳು ಕಟ್ಟನಂತೆ ಆ ಬಲ್ಲನ್ನು ವಾಡದಿಂದ ರೆಡಿ ಮತ್ತು ಕೊರು ಆ ಪ್ರತಿಯೊಂಜಿಲಾತೆ ಇರಾಸೆದಾಡು ಭುಜಗಿರಿಟದಾಡು ಕಿರೀಟದಾಡು ಬಂಡೆ ಬೋಂಡ ಪ್ರತಿಯೊಂಜಿಲ ನಮ್ಮ ರೆಡಿ ಮತ್ತು ಕೊರು ಕೊರು ನನ್ನ ಎಂಕುಲಂಜಿ ಬದರಿಗೆ ಅಂಜಿ ಬೇಲೆ ಅಂದ ಹಾಕೊಂಡು ಸರಿ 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 ಇವಾಗ ಇಟ್ಲಂಜನ ಇತ್ತೆ ಬೇರೆ ಇತ್ತೆ ಎಂಕುಲು ಬೇತೆ ಆಟೋಗಳು ಎತ್ತಿಬಿಟ್ಟು ಬೇತೆ ಆಟೋ ಹೋಪ ಚೌಕಿಗೆ ಅವಳ ಪೋಯಿನ ಅಲ್ಪ ಎಣ್ಣ ಒತ್ತನ್ನ ಮತ್ತೆ ಏರವಲ್ಲಿ ಆ ಬೇಲೆ ನಮ್ಮ ಮೇಲಿಂದ ನಮ್ಮ ನಡಪೋಡು ಒಂಜಿ ಚೌಕಿ ಪೋಯಿಟ್ಟು ಇತ್ತೆ ಮೂರು ಜನ ಈರೊಂಜಿ ಆಟೋ ಬಲ್ಲೆಲ್ಲಪ್ಪ ಮತ್ತೆ ಈರೊಟ್ಟಿ ಬತ್ತಿಟ್ಟು ಅವು ಎಣ್ಣ ಒತ್ತು ಅವಾರ್ನ ಕೊಂಡ ಪೋಣ ಅಂಚ ಮಲ್ಪರೆ ಮಲ್ಪರೆ ಬಲ್ಲಿ ಒಂಜಿ ಬೇಲೆ ಒಂಜಿ ಎಡ್ಡೆ ಒಂಜಿ ಭಕ್ತಿ ಬೋಡು ಭಕ್ತಿ ಬೋಡು ಯಕ್ಷಗಾನದ ಭಕ್ತಿ ಇತ್ತಂದಾಯ ಭಕ್ತಿ ತಕ್ಕ ಆಯ್ತು ಸಹಾಯ ಉಂಟು ಅವಿನ ದೇವರು ಪೂಜೆ ಯಕ್ಷಗಾನದ ಇತ್ತೆ ಮೂಲು ಯಕ್ಷಗಾನ ಈತ್ ವರ್ಷ ಮಾತ ಉಂದು ಮಲ್ತಾರೆ ಒಂಜಿ 35-40 ವರ್ಷ ಮುಟ ಈರ್ನ ಸರ್ವಿಸ್ ಉಂಡು. ಈರೆಗೆ ಎಂಚ ಒಂದು ಖುಷಿ ಉಂಡು ಅತ್ತಂಡ ಉಂದು ಅತ್ತಂದೆ ಬೇತೆ ಓಲ ಬೇಲೆ ಮಲ್ತಂಡ ಎಡ್ಡೆ ಈತುದು ಉಂದು ನೆಟ್ಟೆ ಎಲ್ಲ ಜೀವನದಲ್ಲಿ ಇಂಚನೆ ಆವುಡು ನೆಟ್ಟೆ ಉಂದೇ ಬೇಲೆ ಮಲ್ಪೊಡು ಉಂದು. ಪಂಡ ಎಂಕ್ಲೆ ಮರಿಯಲೋಡು ಎಂಚಂಡ ದೇವಕಣ ಗಣೇಶ ಕಲವರಂದೋಡು ಅವಳು ಬೇಲೆ ಉಂಡು ಮರಿಯಲೋಡು ಫುಲ್ಲು ಬೇಲೆ ಎಂಕುಲು ಪೋವಂದನೆ ಫುಲ್ಲೋಡು ಅತ್ತಂದೆ ಎಂಕ್ಲೆ ಬೇಲೆ ಕಾಣ್ ಉಂಡು. ಅವಳು ಅವೇ ಕಿರೀಟ ಕಟ್ಟುನವು ಉಂದು ಕಟ್ಟು ಮಲ್ಪುನವು ಬಲ್ಲು ಪಾಡುನವು ಮಾತೊಂದು ಕಾಣ್ ಉಂಡು. ಅವು ಉಂದಂಡ ಅವಳು ಆಟ ಉಂಡು ಅತ್ತನ ಅವೇಶ ಕಲಾವಿದರೆ ಪೋಪುನ ದಿನಟ್ಟು ಮೂಜಿ ಮೂಜಿ ನಾಲ್ ನಾಲ್ ಆಟ ಹಾಪುಂಡು. ಐಟ್ ಪೋಂಡು ಐಟ್ ಬೇಲೆ ಅತ್ತನ ಆಟ ಆಟ ಅತ್ತನ ಬೇಲೆ ಅಂಚ ಮೇಳ ಉಪ್ಪುನಗ ಮೂಲು ಮೇಳರು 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 ಎತ್ತಂದಂಡ ಬೊಕ್ಕ ಬೇಲೆ ಬಾರ ಇತ್ತೆ ಮೇಳ ಸುರಾನೆ ಇಟ್ಟವಳು ಮೇಳ ಸುರಾಯ ಬೊಕ್ಕ ನೆಟ್ ನೆಟ್ 7 ವರ್ಷ ತಿಂಚಿಲ ಅಂಚೆನೆ ಮೂಲ ಹುಲೆ ಬೆಲೆ ಅಂತ ಉಂಟನ ಅಟ್ನ ಬೊಕ್ಕ ಮೂಲ ಹಿಂದಕ್ಕೆ ಜನ ಚೊಂಡು ಹಿಂದಕ್ಕೆ ಪೋಡ್ ಬಂಡೆರ ತೆಂಜೆ ಕುಂಭಕರ್ಣ ಪ್ರಸಂಗಡು ಸಾಧಾರಣ ದೊಂದಿ ಬೋಡಾಪುಂಡು. ದೊಂದಿ ರಾಲ ಬಾರ್ನೆ ಕುಂಭಕರ್ಣ ಬಾರಣೆಗೆ ಮಾತ ಎಂಜಿನ ಮಾತ ಮಲ್ಪೋರು ಪೊರಿ ಬೊಂಡ ಪೊರಿ ಬೊಂಡ ಅಂತ ಬೋಡಾಪುಂಡು. ಅವೇನು ರಥನ ಎದುರು ಹೋಯ್ತದೆ ಐತ ಮೇಲೆ ಬಾರ್ದು ಬೊಕ್ಕ ಪರ್ಂದ್ ತೋಲೆ ಎತ್ತು ಕೊಡ್ದು ಬೊಕ್ಕ ರೆಟ್ಟ ಬೊಂಡ ಬೋಡಾಪುಂಡು. ಅವು ಬಾರ್ನೆ ಆ ಬೆಟ್ಟಿಗೆ ಆಯ್ತ ಬೆರಕ್ ಬೊಂಡನ ಒಟ್ಟ ಮತ್ತು ಕೊರಡೆ ಆಟೆ ಒಂಜಿ ಜನ ಮೂಜಿ ಬೋಡಾಪುಂಡು ಅವು ಆ ಪೊರ್ತುಗು ಒಂಜಿ ದೊಂದಿಗೆ ಒಂಜಿ ನಿಂದ ಸರಿ ಅಂತ ಒಂಜಿ ರಾಲ ಬರ್ತಾರೆ ಅಂಚ ಮೂಜಿ ಜನ ಬೋಡಾಪುಂಡು ಬೆಂಚಿ ಮಾತ ಅದು ಏನು ಬಾರ ಅಂತದೆ ಕುಡ ದೊಂದಿ ರಾಲ ದಕ್ಕದು ಐದು ದೊಕ್ಕ ಆವೇನು ಮಾತ ಪಿದೆ ಪಣ ತೀದು ಒತ್ತರ ಮತ್ತು ಬಿಡು ಇಜ್ಜಿನ ಅವು ಪೂರ ಬಿಕ್ಕುದುಪ್ಪುಂಡದೆ ಕರೆಕ್ಟ್ ಪಂದೆಗಳನ್ನು ಪೂರ ಬಿಕ್ಕುದುಪ್ಪುಂಡು ಬೊಕ್ಕ ನಲ್ಪೆರ ಅಂಚ ಅವೇನು ಈ ಸರಿ ಮತ್ತು ಕೊರಡು ಅವು ಎಂಕಲ ಚೌತಿ ರಕನ ಬೊಕ ಈ ಮಹಿಷಾಸುರನ ಮಹಿಷಾಸುರನ ಪ್ರವೇಶ ಕನಕ ಮಾತ ಮಹಿಷಾಸುರ ಪ್ರವೇಶ ಇತ್ತ ಏತು ದೂರ ಬರ್ಪುಂಡಲ ಒಂಜಿ ಬೈತರಾಸಿ ಬೊಕ್ಕ ತೂಟೆ ಒಂಜಿ ರತ್ತನ ಉಪ್ಪ ತೂಟೆ ಹಾಕೊಂಡು ಬೊಕ್ಕ ದೊಂದಿ ರಾಲ ರಡ್ಡಿನ ಬೋಡಾಪುಂಡು ರಡ್ಡತ್ತು ಮೂಜನ ಬೋಡ ಒಂಜಿ ಬಾಲ್ಮುಂಡು ಇಂಚ ಬತ್ತೆರ ಬೋಡಾಪುಂಡು ಬಾಲ್ತುಂಡು ಮಣ್ಣ ಮಂಡತೆ ಬಾಲ್ಮುಂಡು ಬತ್ತೆರ ಬಾಲ್ಮುಂಡು ಬತ್ತುನ ಉಂಡ ಅಂತೆ ಮಣ್ಣಾಂಡ ವೇಸ್ಟ್ ಆಪುಂಡು ಡ್ರೆಸ್ ವೇಸ್ಟ್ ಆಪುಂಡು ಐಕ ಹತ್ರ ಬಾಲ್ಮುಂಡು ಬತ್ತದ ಬರೋಡ ಐಕ್ ಮೂಜಿ ಜನ ಬೋಡಾಪುಂಡು ಮೂರು ರಂಗಸ್ಥಳ ಬನ್ನೆಟ್ಟಲ್ಲ ಹತ್ತದು ದೊಂದಿ ಹತ್ತದು ಬೊಕ್ಕ ಎಂಕುಲು ಪಿದೆ ಆಪುಂಡು ಅದೇ ಮಹಿಷಾಸುರನ ಒಂಜಿ ಈತ ಈದು ವರ್ಷಡು ಈರು ಒವು ಕಲಾವಿದರನೊಟ್ಟಿಗೆ ಮಾತ ಈರು ಬೇಲೆ ಮಲ್ದರು ಯಾನು ಸಾಧಾರಣ ಮೇಲದ ಮಟ್ಟ ಸುರು ಬಣ್ಣದ ಮಾಲಿಂಗಾಚಾರ್ಯಗಳ ಕಟ್ಟದೆ ಬಣ್ಣದ ಮಾಲಿಂಗಾಚಾರ್ಯ ಪುತ್ತು ನಾರಾಯಣ ಸಾಧಾರಣ ಧರ್ಮಸ್ಥಳ ಶ್ರೀಧರ ಭಂಡಾರಿಗೆ ಬೊಕ್ಕ ಗೋವಿಂದಟ್ರಿಗೆ ಬೊಕ್ಕ ಚಂದ್ರ ಬೊಕ್ಕ ಧರ್ಮಸ್ಥಳ ಮೇಳದ ಸಾಧಾರಣ ಕಟ್ಟನೆ ಪೂರ ಕಲಾವಿದರೆ ಕಟ್ಟನ ಪುಣೆ ಬೊಕ್ಕ ಕಟೀಲು ಕುರಿಯ ಭಾಗವತರೊಟ್ಟಿಗೆ ತಿರುಗಾಟ ಬಲ್ಪೆರೊಟ್ಟಿಗೆ ತಿರುಗಾಟ ಆತನ ಕುಬಣದಾರನೊಟ್ಟಿಗೆ ತಿರುಗಾಟ ಆತನ ಭಾಗವತರನಕಲ ಸಾಧಾರಣ ಇತ್ತೆ ಇತ್ತೆ ಇತ್ತರ ಭಾಗವತರನಕಲೊಟ್ಟಿಗೆಲ್ಲ ತಿರುಗಾಟ ಆತನ ಪದ್ಯಣದಾರನೊಟ್ಟಿಗೆ ಪೂರ ಆತನ ಮೊನ್ನೆರೊಟ್ಟಿಗೆ ತಾವುಂಡು ಮೇಲಡೆ ಸಾಧಾರಣ ಇತ್ತೈತೆ ಇತ್ತನ ಭಾಗತ್ತೆಲ್ಲ ಬರ ಭಾಗತ್ತೆಲ್ಲ ಬಲ್ಪೇರು ಕುರಿಯದಾರ ಪಕ್ಕ ತಿಪ್ಪಳ ಬಲ್ಲಾರನ್ನ ಒಟ್ಟಿಗೆ ತಿರುಗಾಟ ಆತನ ನಮ್ಮ ಮೇಲೊಡೆ ಇತ್ತಾರೆ ಚೆಂಡೆ ಈ ಧರ್ಮಸ್ಥಳ ಹೊಡಿತಾರ ಇಜ್ಜಿ ಧರ್ಮಸ್ಥಳ ಇಜ್ಜಿ ಧರ್ಮಸ್ಥಳ ಕಲಾವಿದರೆ ಎಂಕುಲೊಟ್ಟಿಗೆ ಬತ್ತು ಹಿಂದೆ ಮೇಲೆ ಬರ್ತಲ್ಲ ಪಕ್ಕ ಪಿಜಯ ಗೊಂಡ ಎಂಕುಲು ಹವ್ಯಾಸ ಕಲಾವಿದರ ಡ್ರೆಸ್ ಗೊಂಡಲ ಬರ್ತೇನೆ ಮರಿಯಲೋಡು ಇರು ಬೇತೆ ಮುಖಲ್ ನೊಟ್ಟು ಮಾತ ಇತ್ತೇನೆ. ಧರ್ಮಸ್ಥಳ ಕಲಾವಿದರೆ ಹಿಂದೆಕ್ಲ ಬರ್ತಾರೆ ನಮ್ಮ ಎಡನಿನಕ್ಲ ಬರ್ತಾರೆ ಇದೆ ಇದೆ ಸಾಧಾರಣ ಧರ್ಮಸ್ಥಳ ಕಲಾವಿದರು ಇತ ಪಿರಾವುದ ಒವು ಮಾತ ಮಲ್ಲ ಕಲಾವಿದರ ನೊಟ್ಟಿಗೆ ಇರು ಅಕಲೆ ಮಾತ ಕಟ್ಟದರು ಪಿರಾವುದ ದುಂಬುದ ಪರ ಕಲಾವಿದರು ಮಾಲೆ ಮಾಲಿಂಗಜ್ಜನ್ ಪಂಡರು ಒಂಜಿ ಮಾಲಿಂಗಜ್ಜರು ಬೊಕ್ಕ ಮಾಲಿಂಗಜ್ಜನ ಸುಬ್ರಾಯ ಅಂದಂದು ಪುತ್ತೂರು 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 ಕೃಷ್ಣ ಭಟ್ರು ಪುತ್ತೂರು ಕೃಷ್ಣ ಭಟ್ರೆ ಕಟ್ಟದೆ ಬೊಕ್ಕ ಪುತ್ತೂರು ನಾರಾಯಣ ಹೆಗ್ಡೆ ಬಂಡರು ಪುತ್ತೂರು ನಾರಾಯಣ ಹೆಗ್ಡೆ ಪುತ್ತೂರು ಆಶಾರ್ ఒక ನಯನ್ ಕುಮಾರ್ನ ಕ್ರಿಕೆಟ್ ಆತನ ಅರ್ನಟಿಗೆ ಪಿದೆ ಟೂರು ಅಂತ ಪೋತೇನೆ ಮುಂಬೈ ಅಂತ ಅರ್ನಟಿಗೆ ಎರಡು ಮೂರು ವರ್ಷ ಕ್ರಿಕೆಟ್ ಫಾರಿನ್ ವಿನಿ ಪೋತಾರ ಮುಂಬೈ ಉಂಟು ಆಟ ಹೋತೆ ಐದಂಚಿ ಪೋತುದು ಒಂದು ಈತ ವರ್ಷ ಐತೆ ಉಲ್ಲರು ಇರೆಗೆಂಚ ಒಂದು ನೆಟ್ಟೆ ನೆಟ್ಟೆ ಮುಂದುವರಿಕ ಬೇತೆ ಉಲ್ಲ ಬೇಲೆಡು ನೆಟ್ಟೆ ಹೆಚ್ಚು ಸಂಪಾದನೆ ಆಯ್ತು ಅಂಚಮಿನಿ ತಾಲೆ ಇರೆಗೆ ತೋಜುಂಡ ಅತ್ತ ನೆಟ್ಟು ಗಮ್ಮತ್ತೊಂದು ತೋಜುಂಡ ಒಂಜಿ ತೃಪ್ತಿ ಉಂಡ ತೃಪ್ತಿ ಉಂಡು ನೆಟ್ಟು ತೃಪ್ತಿ ಉಂಡು ಸಾಧಾರಣ ಯಕ್ಷಗಾನ ಬರುವಕ ಪನಿ ಎಡ್ಡನೆ ಆನ್ಲೈನ್ ಜನ ಎನ್ನ ಮಟ್ಟಿಗೆ ಪಂಡ ಮಾತ ರೀತಿ ಇಲ್ಲ ಮಾತ ರೀತಿ ಇಲ್ಲ ತೊಂದರೆ ಬೊಕ್ಕ ಯಕ್ಷಗಾನದ ಇನ್ನು ಪತ್ತು ನೆಂಗ್ಲೆ ಬೇತೆ ಬೇಲೆ ಬೊಕ್ಕ ಯಕ್ಷಗಾನ ಬತ್ತಿಯೊಕ್ಕ ಬೇತೆ ಬೇಲೆ ವಾರಲ ಬುಜಿ ಹೌದಾ ನೀ ಬೇತೆ ಬೇಲೆ ಪೋರ ಬೇಲೆ ವಾರ ಬುಜಿ ಇಂದೆಟ್ಟು ಹೌದಾ ಹೇಗ ಆಪುಜಿ ಆಪುಜಂಡ ಇಂದೆಟ್ಟು ಕುಲ್ಲುದು ಬೇಲೆ ಅನ್ಪುಣದೆ ಹೆಚ್ಚಿಗೆ ಎಂಕುಲು ಉದಯ ಬೋತುದು ಮೂಡು ಉರ್ದು ಅನ್ಪುಣ ಬೇಲೆ ಅಲ್ಪ ಬಾರಿ ಆಪುಜಿ ಹ್ಮ್ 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 ಅದನ್ನ ಈ ಯಕ್ಷಗಾನ ಗುರಿ ಬೊಕ್ಕ ಯಕ್ಷಗಾನದ ಬೇಲೆ ನೆತ್ತಂದ ಬೇತೆ ಬಿದಾದ ಬೇಲೆ ಹೋಗ್ನು ಇತ್ತೆ ಯಕ್ಷಗಾನ ಒಂಜಿ ಪ್ರದರ್ಶನ ಆವಡು ಉಂದಂಡ ನಿಕುಲು ನೇಪಥ್ಯ ಕಲಾವಿದರು ಏತ್ ಇಂಪಾರ್ಟೆಂಟ್ ನಿಕುಲು ಈ ಏತ್ ಒಂಜಿ ಪ್ರಾಮುಖ್ಯ ನಿಕುಲು ಪಂಡಗ ಏರ್ಲ ಒರಿ ಇತ್ತೆ ಇಂಚ ಕಟ್ಟುನಕುಲು ಇಜ್ಜೇರಿಂದಂಡ ಆಪಗ ಎಂಚ ಅತ್ತತ್ತು ಪಂಡಗ ಇದೆ ನಿಕುಲು ಸಹಾಯ ಮಲ್ಪುನಕುಲು ಇಜ್ಜಿಂದಂಡ ಆಟ ವೇಷಗು ಮಾತ ಬಾರಿ ಬಂಗ ಆಪುಜ ಬಾರಿ ಬಂಗಾಪು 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 ನಾಂಡಲ ಎಂಕ್ಲು ಅಡ್ಜಸ್ಟ್ಮೆಂಟ್ ಮಂತವೇನು ಕೊಂಡೋಡು ಇತ್ತ ಒರಿ ಇತ್ತೆ ಎನ್ನೊಟ್ಟಿಗೆ ವರ್ಪುನ ಇಜ್ಜಿಂದಂಡ ಆ ಇಜ್ಜೆ ಇನ್ನಿ ನನೊಂಜಿ ವೇಷ ಬಾಕಿ ಅನ್ಪಾರ ಆಪುಜ ಅಪ್ಪಂಡ ಅಕ್ಲ ಬನಿ ಬನ್ನೋಡು ಅಪ್ಪಂಡ ಒಂಜಿ 2 ನಿಮಿಷ ಬೇಗ ಕಟ್ಲೇನಿ ಪಂಡ ರಡ್ಡು ವೇಸಲು ಒಟ್ಟಿಗೆ ಕಟ್ಟನ ಒರಿ ಕಟ್ಟಿರ ಆಪುಜ ಅಕ್ಲ ಬನಿ ಅಡ್ಜಸ್ಟ್ಮೆಂಟ್ ಮಂತೊಂದು ಪೋಡು ಎಂಕುಲು ಅಂಚನೆ ಇತ್ತೆ ಒರಿ ಇಜ್ಜಿ ಮಂಡ ಎಂಕುಲು ಕಟ್ಟೆನ ಬಾಕಿ ಅನ್ಪರ್ಲ ಪೂಜೆ ನೋಡ್ಕೊಡಪ್ಪ ಮಧ್ಯಾಹ್ನದ ಬೆಲೆ ಒರಿ ಮನ್ಪುಣ ದಿನಲ ಬರ್ಪುಂಡು ಅಂಡ ಆಪುಜಿ ಮಂಡದು ಗುಲ್ಯರ ಆಪುಜ ಇತ್ತೆ ಇರೆಗ್ ನನ ದುಂಬಗಲ ಇರು ಇಂಚನೆ ನೆಟ್ ಮೇ ಪಂಡ ಈ ನೇಪಥ್ಯ ಮುಂದರ ಸೊನ್ನೊಂದು ಉಂಡು ಅಕ್ಕ ವರ್ಷ ಬರ ಇತ್ತ ಮೇಲ ಬಿದಾಡ್ಬೇಕ ಡ್ರೆಸ್ ತಿಂಗಳು ಹೊರ ಅರ್ದೋಡಪ್ಪ ಅವು ಎಂಚ ಅವು ಎಂಚ ನಿಕುಲು ಅರ್ದುನು ಪೂರ ಡ್ರೆಸ್ ಒಟ್ಟುಗೆ ಅಂಚ ಇತ್ತೆ ಪಿಂಡಿಂದ ಆಯ್ಬೇಕ ಪೂರ ಡ್ರೆಸ್ ಒಟ್ಟಿಗೆ ನನ್ನ ಮಿಸ್ ಆದ ಹೋಗ್ನು ಇತ್ತೆ ಒರಿಯನ ಸೋಗಲಿ ಒರಿಯಾಗ ಹಾಪುಂಡು ಒರಿಯನ ಬಾಳುಂಡು ಒರಿಯಾಗ ಹಾಪುಂಡು ಅಪ್ಪ ದಿನಕ್ಕೂ ರಟ್ಟಿಯಣತ್ತ ಪಿಂಡಿ ಮೂಜಿ ಅಂತ ಪಿಂಡಿ ಜನ ತೂದು ಇತ್ತೆ ಮೂಜಿ ಜನ ಇತ್ತನ ಮೂಜಿ ಜನ ಒರಿಯರ ಪಿಂಡಿ ಅರ್ದೋಡ ಅವನು ಅರ್ದುನು ಮಂಡಿ ಎಂಚ ನಾರ್ಮಲ್ ಬೇತೆ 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 ಕುಂಟು ಅರ್ದಿನಕ್ಕನೆ ಬೇತೆ ಕುಂಟು ಅರ್ದಿಲಕ್ಕನೆ ಇಂದುಜ್ಜಿ ಬ್ರಷ್ ಬಾರ್ದು ಸರ್ಪು ಮುರ್ಕಾದಿಂಡು ಬ್ರಷ್ ಮಂಡು ಐದು ಬಾಲಮಂಡ ಮಂಡ ಬೊತ್ತು ಗುಂಟುಗು ನೀಲಿ ಉಜ್ಜಾಲ ಸೂಪರ್ ಐಟ್ ಕೊಡಿಲ ಬಾರ್ದು ಅವನ ಅರ್ಧದ ದಿವಡು ದಿವಡು ಉಂಗ ದಿವಡು ಆ ತಿಂಗಳು ವಾರ ಕಿಲ್ಯಾರ ಮಂತನೆ ಎಡ್ಡೆ ಕಿಲ್ಯಾರ ಮಂತನ ನೋಡು ಪಕ್ಕ ಪಂಡ ಪ್ರತಿ ಒಂಜಿಲ್ಲ ಒಂದೇನು ತಿಂಗಳು ಒಂದ್ ಸತಿ ನಿಕುಲು ಅರ್ಧ ದಿವಡು ದಿವಡು ಪಕ್ಕ ಸಂಘದ ಆಟ ಅಂದಂಡ ಅವು ಆರುಡೋರು ಆಡ್ತೋಡು ಸಂಘದ ಆಟ ಅಂದ ಸಂಘದ ಆಟದ ಡ್ರೆಸ್ ಓಪನ್ ಅವು ಆರುಡ ಆಡ್ತಾಡು ನಂಡ ದಿನೋಲ ಆಟ ಪುಂಡು ಕೆಲವು ಜೋಕುಲೇ ಹೋಗ್ಲು ಜೋಕುಲು ಮಲ್ಲ ನೋಡ್ಬೋದು ಮನ್ನಡಣ ಮುಕ್ಕೊಂಡು ನೋಡ್ಬೋದು ಅದು ಮಾಡಿ ಮತ್ತೊಂದು ಕೂಡ ವಾರಡ ಆಡ್ತೋಡ ಮೇಳದ ಅಂಡ ತಿಂಗಳು ಇತ್ತೆ ಒಂದು ಮಾತ್ರ ನಿಕಲ್ನ ಬೇಲೆಲ್ಲ ಅಂಡು ಇತ್ತೆ ಈ ಕೆಲವರ ಏರನ್ಲ ನಿತ್ಯ ವೇಷದಕ್ಕಲು ಏರ್ಲ ಒಂಜಿ ಅನಿವಾರ್ಯ ಪ್ರಸಂಗ ಓ ಅಂಡ್ಲ ಒಂಜಿ ವೇಷ ಮಲ್ಪಡಾವು ಆ ಸಮಯಡು ವಾವಾವು ವೇಷ ಮಾತ್ರ ನಿಕುಲು ಪಾಡೋಡಾಪುಂಡು they ಮಾತ್ರ ಪ್ರಸಂಗ ಅನ್ನಾಗ ಒಂಜಿ ಜನ ಇಜ್ಜಿಂದನ್ನ ಒಂಜಿ ಸಿಂಹ ಪೋಡಾಪುಂಡು they ಮಾಡ್ತೇನೆ ಕೆಲವು ಪ್ರಸಂಗಗಳು ಪೋಡ ಅಶ್ವಮೇಧಡು ಕುದುರೆ ಅಂತಾರೆ ಜನ ಇಜ್ಜಿಂದನ್ನ ಎಂಕುಲು ಕುದುರೆ ಅಂತಂದು ಪೋಡು ಪಕ್ಕ ದೇನು ದೇನು ಮಲ್ಪೊಂಡ ಎಂಕುಲು ಮಲ್ಪೋಡು ಐದು ಒಂಜಿ ವೇಷ ಮಲ್ಪರ ಬಂಡ ಅಗತ್ಯ ಇತ್ತನ ಮಲ್ಪೊಡ ಈರು ಮಲ್ದಾರ ನಾನು ಎಡನಿನ ಮೇಲೆ ಮಲ್ತದೆ ಓ ವೇಷ ಮಲ್ದಾರು ಅಗತ್ಯವು ಅಗತ್ಯ ಸಿಂಹ ದೇನು ಕುದುರೆ ಪೊರ್ತು ನೇಪಥ್ಯ ಕಲಾವಿದನ ಬಗ್ಗೆ ಅವು ವಾವ ಮಾತ ಬೇಲೆ ಉಪ್ಪುಂಡು ಎಂಚ ಉಪ್ಪುಂಡು ಐತ ಬಂಗದಾದ ಅವು ಎಂಚ ಒಂಜಿ ಆಟ ನಂಕ್ ರಂಗ ರಂಗೋಡು ತೂನಗ ವಾ ನಮೂನೆದ ಒಂಜಿ ಪರಿಣಾಮ ಬೂರುಂಡು ಐತ ಪಿರೋಡು ಏತು ಮಾತ ಬೇಲೆ ಉಂಡು ಈ ವಿಚಾರ ಮಾತ ಬಾರಿ ಪೊರ್ಲುಡೆ ಪಂಡುದು ತೆರಿದು ಕೊರಿಯರು ಇರಗು ಯಕ್ಷಗಾನದ ಅಭಿಮಾನಿಯಾದ ಎನ್ನ ಕಡೆ ಹಿಡ್ದು ಒಂಜಿ ಅನಂತ ಕೃತಜ್ಞತೆಗಳು. ನಮಸ್ಕಾರ. ನಮಸ್ಕಾರ.